ಕನಿಷ್ಠ ವೇತನ ಖಚಿತಪಡಿಸಲು, ಬಿಡಿ ವೆಲ್ಫೇರ್ ಫಂಡ್ ಪುನರಾರಂಭಿಸಲು, ಎಲ್ಲಾ ಕಾರ್ಮಿಕರನ್ನು ಪಿಎಫ್ಐಗೆ ಒಳಪಡಿಸುವಂತೆ ಕೋರಿ ಇಂದು ಮಂಜೇಶ್ವರ ಏರಿಯಾ ಬಿಡಿ ಕಾರ್ಮಿಕರ ಯೂನಿಯನ್ ಸಿಐಟಿಯು ಹೊಸಂಗಡಿಯಲ್ಲಿ ಪೋಸ್ಟ್ ಆಫೀಸ್ ಮಾರ್ಚ್ ಹಾಗೂ ಧರಣಿ ನಡೆಸಿದರು. ಪ್ರತಿಯೊಂಜಿ ಕಾರ್ಮಿಕ ಸಂಘಟನೆದಕ್ಲ ಸಮರ ರಂಗಡು ನಮ್ಮ ಮಾತೆರ್ಲ ತೂಯಿನವಾದ. ಈ ದೇಶದ ರೈತರು ಸಮೇತ ಕೇಂದ್ರ ಸರ್ಕಾರದ ಎದುರುಡು ಒಂಜಿ ವರ್ಷ ಮುಟ್ಟ ನಿರಂತರವಾದ ಸಮರ ಮಲ್ತುನವು ನಮ್ಮ ಮಾತ ತೂಯಿ. ಈಗ ಕೇಳುವೆರನ ಮಂಡ 1000 ಬೀಡಿ ಕಟ್ಟೋಡನಾಂಡ, ಕಾಂಡೆಲಕ್ಕದ ಕುಲ್ಲುನದಾಂಡ, ರಾತ್ರಿ ಪಗೆಲು ಕಟ್ಟುನಂಚಿನ ಬೀಡಿ ಇಡೀ ದಿನ ಕಟ್ಟುನದಾಂಡಲ ಈ ಪೊಂಜನಕ್ಲೆಗ್ ತಿಕ್ಕುನೆ ಖಾಲಿ ಒಂಜಿ 200 ರೂಪಾಯಿ ಮಾತ್ರ. ನಿಕ್ಲೆ ಗೊತ್ತುಂಡು, ಅಂಗಡಿ ಒಂಜಿ ಒಂಜಿ ಕಟ್ಟ ಬೀಡಿ ದೆಪ್ಪುನದಾಂಡ ಏತ್ ರೇಟ್ ಉಂಡು. ಇನ್ನೇನ ಈ ಪಾಪದಕ್ಲೆ ಇಂಚ 10 ಬಿರೆಲ ತರೆತ್ತಿನಂಚಿನ ಈ ಬೀಡಿನ ಕೊಡೋದು ಮಲ್ಲ ಮಲ್ಲ ಬಂಡವಾಳ ಸಾಹಿನಕ್ಲೆ ಕೊರ್ದು ಐತ ರೇಟ್ ಮಲ್ಪ, ಸಮರ ಮಲ್ಪ, ವಿಜಯ ಮುಟ್ಟ ಸಮರ ಮಲ್ಪ. ಇಂಕಿಲಾಬ್ ಸಿಂದಾಬಾ.